ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲರ್ ಮಾತೆಲ್ಲ ಸೌಖ್ಯ ಅಂದಿನ್ವೆ ಇತ್ತೆ ನಾನು ಲಾಸ್ಟ್ ವೀಡಿಯೋ ತೋದಿಪ್ಪರ್ನಿಕಲಿ ನಾನು ಅತಿಗೆ ನಾವಲ್ಲಿತ್ತೆ ಇತ್ತೆ ಕಾಂಡೆ ಬತ್ತಿನ ಬತ್ತದ ರಪ್ಪ ಬನ್ನಗನೇ ಇಡೆ ಬನ್ನಾಗ 10 ಗಂಟೆ 9 ಕಾಲು ಅಂಚ ಅಡ್ಡು ಹಿಡಿಯತ್ತಂಡೆ 9 ಮುಕ್ಕಾಲು 9 ಅವು ಇಡೆ ಬನ್ನಾಗ ಬತ್ತದ ಪೂರ ಚುಮ್ಮಿನ ಅಲ್ಪ ಪೂರ ಕ್ಲೀನ್ ಮಾಡ್ತದೆ ಕುಟ್ಟಲೇನು ಪೂರ ಮೆಷಿನ್ ಪಾಡ್ದು ಅಂತೆ ಕುಂಟು ಆಡ್ತದ ಪಾಡಿಯೆ ಇತ್ತೆ ಕೂಡ ಪಾರಂಡು ಕ್ಲಾಸ್ಡಿನಿ ಗುರುಪುರ ನೆಕ್ ಬರ್ರ ಪಂತೇರು ಟೀಚರ್ ನಕಲು ಮಾತೇರು ಬರೋಡೊಂದು ಪಂತೇರು ಅಂಚ ಪೋಂದುಲ್ಲೆ ಪಿತಡೊಂದು ಲೇಟ್ ಆಂಡ್ 10 ಗಂಟೆನ ಪಾರೆಗೆ ಕ್ಲಾಸ್ ಇರ್ದು ಅಂಚ ಐತೇನು ಕ್ಲಾಸ್ ಪೋಂದುಲ್ಲೆ ಬ್ಯಾಗ್ದೆಲ್ಲ ಕಟ್ಟಿಂಗ್ ಇಜ್ಜಿನಿ ಸೊ ಪಿದಡ್ನಿ ಗುರುಪುರ ಒಂಜಿ ಅರಮನೆ ಉಂಡು ಅರಮನೆ ತೂವರೆ ಪೋಪಿನಿ ಸೊ ನಿಕ್ಲೆಗ್ಲ ವೀಡಿಯೋ ಉಡುತ್ತಾಗ ಅಂದು ವೀಡಿಯೋ ಅಂತ ಕಂಡು ಅಂಚ ವೀಡಿಯೋ ಮಂತೀನಿ ಸ್ಟಾರ್ಟ್ ಮಂತೀನಿ ಇತ್ತೆ ಪೋಯಿ ನಮ್ಮ ಪೋದು ತೂಕ ಕ್ಲಾಸ್ ಏರ್ಪುರ ಬರ್ಪುಜೇರು ಗೊತ್ತುಜ್ಜಿ ಆ್ಯಕ್ಚುಲಿ ಟೀಚರ್ ಮಾತೆರೆಲ್ಲ ಬರೋಡು ಬಂತೇರು ಸೊ ತೂಕ ಚುಮ್ಮಿ ಅಲ್ಲೇ ಉಲ್ಲೋಳು ಚುಮ್ಮಿನ ಬೊಡ್ಡುದಾನಾಗ ಇಡೀ ಕಪೋದು ಕೆಸರು ಮಂತೊಂದು ಪೂರ ಬತ್ತೋಳು ಮೇಟ್ ಮತ್ತೆ ಉಂಡು ತೂಕ ಮಧ್ಯಾಹ್ನ ಬತ್ತದು ಕುಂಟು ಪುರ ದೆಪ್ಪರೆ ಉಂಡು ಆಜಿರುಂಡು ಬೇಲೆ ಮಸ್ತುಂಡು ಮಧ್ಯಾಹ್ನ ಬತ್ತದು ಮಾಮಿ ಬಯ್ಯನ ಬರ್ಬೇಕೆ ಅರೆಗ ಕುಟುಂಬದವಳು ಕೊಡೆ ಪ್ರೇತ ಮೋಕ್ಷ ಇತ್ತಂಡು ಅಂಚ ಇನ್ಯಾಕಲು ಮಂಜೇಶ್ವರ ಪೊತ್ತಿರಿಗೆ ದೇವಸ್ಥಾನಗೂ ನುಪ್ಪುಲಾವಡು ಕಜ್ಪುಲಾವಡು ಮಧ್ಯಾಹ್ನ ಬತ್ತದಾಂಡ ಮೇರೆ ಡ್ಯೂಟಿ ಪೋತೇರು ಅಂಚ ಓಕೆ ನನ್ನ ಬೊಕ್ಕ ಕ್ಲಾಸ್ ಪೊತ್ತಿಕ್ಕು. ಹಾಯ್ ಗೈಸ್, ನಾನು ಕ್ಲಾಸ್ ಬೈದೆ ಕ್ಲಾಸ್ ಪೂರ ರೆಡಿ ಅತ್ತೀರಿ ಪಾರೆ ಜೇಚನಲ್ಲ ದೂರ ಗೋಳಿದಡಿ ಗುತ್ತುದೆಲ್ಲಡೆ ಗೋಳಿದಡಿ ಅವಳು ಬಚ್ಚಂಕಾಯಿ ತಿಕ್ಕೊಂಡಿಗೆ ಬಲವಲ್ಲ 3 4 5 6 7 ಜನ ಅಲ್ಲ ಇಂಗ್ಲಿತ್ತೆ ಒಟ್ಟುಗ ಬೊಕ್ಕ ನಿಶಕ್ಕ ರೊಟ್ಟಿ ಬರ್ರಿಲ್ಲೇರು ಬೊಕ್ಕ 2 ಜನ ಒಳ್ಳೇರು ಬೊಕ್ಕ ಲೇಟಿಗೆ ಸೊ ಈ ಜನ ಒಂಜಿ ಬರ್ಪುಜಿ ಬರ್ಪುಜಿರ್ಕಿ ಲೇಟ್ ಹಾಕೊಂಡು ಅಂಚ ಸೊ ತಿದಾಡ್ದು ಬೊಕ್ಕ ತಿಕ್ಕೋ ಕೈ ಸಿಂಗಲ್ ಬತ್ತೆತ್ತಿಯ ಇತ್ತೆ ಅವಳು ಈಶ್ವರ ದೇವರನ್ನ ಕಟ್ಟುಂಡೆ ಕೈ ಮುಗಿದು ಗೈಸ್ ಮುಲ್ಕಾಜಿ ದೀಪೇರಿಗೆ ಗೈಸ್ ಕಾಜಿ ದಿಯಾ ಕೈಕ್ ಗ್ರೀನ್ ಉನ್ನಸಂಡು ಇತ್ತೆತ್ತುಲೆ ಫ್ರೀ ಬಚ್ಚಂಕಾಯಿ ಕೊರೊಂದುಲ್ಲೇರು ಮಾತೆರೆಗ್ಲ ಒಂಜಿ ಬಚ್ಚಂಕಾಯಿ ಗೈಸ್ ಫೈನಲಿ ಇಲ್ಲಡೆ ಬತ್ತೆ ಯಾರು ಉನಸು ಉಡುದು ಒಂಜಿ ಬಚ್ಚಂಕಾಯಿ ಪತಂದು ಸೀದಾ ಬತ್ತೀನಿ ಚೆನ್ನ ಮಸ್ತ್ ಇತ್ತೇರು ನಸಂಡ್ ಅವಳು ಗುರುಪುರ ಮುಂದೆಟ್ಟು ಗುತ್ತುದ ಇಲ್ಲು ಇನಿ ಪರ್ಬ ಬಯ್ಯಡ ಯಕ್ಷಗಾನಪುರ ಉಂಡುಗೆ ಸೊ ಸಂತೆಪುರ ಇತ್ತು ಚೆನ್ನಾಲ ಗಮ್ಮತ್ತಿತ್ತೇರು ಉನಸ್ ಮಾತ್ರ ಇಂಕ ಸೆಕೆಟ್ ನರೈಜಿ ಮಸ್ತ್ ಇಟ್ಟಿತ್ತು ವೆರೈಟಿ ಇತ್ತು ಚೀಪದ ಕಚ್ಪು ಲತ್ತಂಡೆ ಕಡಲೆ ಮನೋಲಿ ಬೊಕ್ಕ ಕೊದ್ದೇಲು ಸಾರು ಬೊಕ್ಕ ಪಾಯಸಗ ಒಂದಿತ್ತು ನೆಂಚಿನೆ ಪಾಯಸದ ತೊಂಜಿ ಸೆಕೆ ಪಾಯಸ
ತುಂಬೆಸೆಗೆ ಒಂದುಂಡು ಪಾಯಸಕ್ಕೆಲ್ಲ ಹೊರ ತಿನ್ಕಂಡ ಮಾತ್ರ ತೆತ್ತೊಂಡು ಸೆಕೆ ಪೂರ ತೆತ್ತೊಂಚಿ ಪಾಯಸಗು ಮೈಸೂರು ಪಾಕ್ ಇತ್ತು ಮೈಸೂರು ಪಾಕ್ ಬಚ್ಚಂಕಾಯಿ ಕಂತೆಯನ್ನು ಬಚ್ಚಂಕಾಯಿ ചുമ്മിക്ക് ഉപ്പ് പാട്ട് പോത്തെ അല്ലേ സോ പച്ചക്കായ വീഡിയോ എഡിറ്റ് ആത്തി ചാവി മുറാൻ നിಂಚಿದ വീഡിയോ ഉണ്ട് 3 ದಿನ ಆಂಡಿರುತ್ತೆ വീഡിയോ ಅದೇ ಅವಳಿದೆ ಈಗ ಟೀಚರ್ ಹೆಂಗಲ್ಲ ಸುಮತಿ ಟೀಚರ್ ಹಾಕಲ್ಲ ಭಜನೆ ಪುರ ಅವಂತಂದು ಆರು ಬಂತೀನಿ ಬರೋಡೆ ನಿಕ್ಲಂತ ಅಂಚ ಹೆಂಗೆ ಯಾನ್ ಫಸ್ಟ್ ಲತಿ ಊರಿಗೂ ಅಕಲ್ ಪುರ ಪೋಂದಿತ್ತೇರಿಗೆ ದುಂಬುದಕ್ಕ ಚಪೋದು ಪುಣ ಸಿಡಿದು ಬರ್ತೀನಿ ಗೈಸ್ ನನ್ನ ಬೇಲೆ ಉಂಡು ಮಸ್ತ್ ನುಪ್ಪು ಗಾರಿ ಬಿತಿಯೋಡು ಕಚ್ಚಿಪು ಮನ್ಪೊಡು ಬಯ್ಯಾಗ ಇಂಚಿಡು ವಿಡಿಯೋ ಎಡಿಟ್ ಮನ್ಪೊಡು ಒಯ್ದು ಮನ್ಪುಣ ತೂಕ ಓಕೆ ನನ್ನ ಬೊಕ್ಕ ತಿಕ್ಕು ಅನ್ನಿಕ್ಲಿಕ್ಕೆ ಫ್ರೆಶ್ ಪಾದ ಪೂರ ಎನ್ನ ಬೇಲೆ ಪೂರ ಆವಡು ಬೊಕ್ಕ ತಿಕ್ಕ ಹೈ ಗೈಸ್ ಬಯ್ಯ ಕತ್ತಲಾಂಡ್ ಎಕಾಡು ಮಧ್ಯಾಹ್ನ ಮಂದನತ್ತೆ ಲಾಗ್ ಬೊಕ್ಕ ಇತ್ತೆ ಬಯ್ಯ ಅಂಡ್ ಈ ಬಯ್ಯ ಮಾಮಿಲ್ಲ ಬೈತೇರು ಮೇರ್ಲ ಬೈತೇರಿ ನೀ ಬೇಗ ಅವ್ರು ಚುಮ್ಮಿನ ಕಟ್ಬಾಡೊಂದುಲ್ಲೇರು ಬೊಕ್ಕ ನುಪ್ಪು ಆತಂಡು ಕಜಿಪು ಇತ್ತೆ ಕಡೆಯರೆ ಪಾಡ್ನಿ ಬಸಾಲೆ ಕಜಿಪು ಮಾಮಿ ಗ್ರ್ಯಾಂಡರ್ ಕಡೆಯರೆ ಪಾಡೊಂದುಲ್ಲೇರು ನಿಜ ಬರ್ಚುನು ಚುಮ್ಮಿನ ಗೈಸ್ ನಮ್ಮ ಟೆಂಪಲ್ ಬತ್ತ ಪೂಜಾತ್ಲ ಎಲ್ಲವೇರ್ನ ಸಂಘ ಹಾಯ್ ಗೈಸ್ ಎಂಗಲು ಪೊಳಲಿ ಪೋದು ಸೀದಾ ಇಡೆ ಬತ್ತ ಯಾನ್ ಮಧ್ಯಾಹ್ನ ಬತ್ತಿದ್ದದೆ ಅಡೆಗೆ ಬತ್ತೀನಿ ಯಕ್ಷಗಾನ ಉಂಡು ಅಂಚ ಚೂರು ತೂದು ಪೋಯಿಂದು ತಿಷ್ಟೋರ ಬತ್ತ ಪೋಕಾದು ಬತ್ತಿ ತೂಕ ಮಾತೇರು ಬಚ್ಚಂಕಾಯಿ ಪತ್ತಂಡು ಹೋಗ್ಬಿಟ್ಟಿದ್ರು ಗೈಸ್ ಅಡಿಕ್ಲ ಪೋದು ಇಂಕ್ಲು ಉನಸ್ ಮಂತದ ಬತ್ತ ಅಂಚ ಅಂತ ಓದಿ ಬರುತ್ತೆ ಗೈಸ್ ಕಡೆ ಅನ್ಕೊಂಟು ಪುರ ಮಾಡ್ತದೆ ಅಂಚ ದೀತೆ ಕಟ್ಟಿಗಟ್ಟದು ಐನಿತ್ತೆ ಅರುವುಲದಿ ಅಲ್ಲ ಒಂದು ದೀಪನ ಬಂಡ ತಲ್ಲ ದೀರ್ ಐಟು ಬೇತೆ ಬೇತೆ ದಿಯರ್ ಉಂಟು ನಿದ್ರೆ ಗೈಸ್ ಕೊಡೆದ ನಾಟಕದ ನಿದ್ರೆ ನಾನು ಏನಿರ್ತದೆ ಅದತ್ವರೆ ಬಿಗ್ ಬಾಸ್ ಇಜ್ಜತ ಬಿಗ್ ಬಾಸ್ ಇಜ್ಜಿ ಇರ್ತು ಕೊಡೆಗಿಲ್ಲಿ ವಿನ್ನತಿಲ್ಲ ಇರ್ತು ತರ ಕೊಡೆ ಬಿಗ್ ಬಾಸ್ ಇತ್ತಿಜ್ಜಿ ಬಯ್ಯಾಡಿಜ್ಜಿ ಕಾಜಿ ರಾತ್ರಿ ಇಜ್ಜಿ 5 ಗಂಟೆ ಮುಟ್ಟ ಮಾತ್ರಗೆ ಒಟ್ಟು ಸಬ್ಸ್ಕ್ರೈಬರ್ ತಿಕ್ಕಿರ ಏಪಲ ತಿಕ್ಕಿರ ಸ್ವಾತಿ ಮೆರೆಗ್ ಅಭಿಮಾನಿನ ಯಾನ್ ಓಲಾ ಟೂವಲ್ ಬಿರ್ಕಿ ಇನ್ನು ಶೋಕುದ ಟೂವಲ್ ಗೊತ್ತುಂಡ ಪೊಳಲಿ ದೇವಸ್ಥಾನದ ಅಂತ ಸಾಫ್ಟ್ ಇತ್ತು ಮಸ್ತ್ ಮೆತ್ತ ಅಂಚ ನನ್ನ ಆಂಡ್ ಗೈಸ್ ಇನ್ನಿತ ದಿನ ಮುಗಿಡು ನನ್ನ ಚೇಚುನು ಕೋಡೆದ ನಿದ್ರೆ ಉಂಡು ಬೇಗ ಚಪ್ಪೋಡು ಗಂಟೆ 9:30 ಒಂದು ಬತ್ತಂಡು ಸೊ ಇನ್ನಿತ ಲಾಗ್ ಈತೆ ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ಏರ್ ಪುರ ಬೊಕ್ಕೊಂಜಿ ವಿಷಯ ಹಿಂಗ ರಾಣಿ ಅನ್ ಮಂಡೆ ಶೆಟ್ ಇತ್ತಲತ್ತೆ ಮಸ್ತ್ ತುಂಬ ತರೆಬೇನೆ ಇರ್ತದೆ ಅಪ್ಪಾಗ ವಿಡಿಯೋ ಅಪ್ಲೋಡ್ ಮಂತದ ಪಾಡ್ದೆ ಪಂಡ ವಿಡಿಯೋ ಮಂತಿತ್ತೆ ಇನ್ನು ಎಡಿಟ್ ಪುರ ಮಂತ ಪಾಡೊಂದಿತ್ತೆ ಅಂಡ ಏನು ಕಮೆಂಟ್ ರೀಡ್ ಮಂತೊಂದಿಜ್ಜಂಡು ರೀಡ್ ಮಂತ್ಪುನ ಪರಿಸ್ಥಿತಿ ಇಲ್ಲ ನಿಜ್ಜಂಡು
ಮುರಣಿಯನ್ ಅತಿಗೆನೆ ಇಲ್ಲಡೆ ಪೋಡ್ ತುಂಬೋರ ತೂಯ ಕಮೆಂಟ್ಸ್ ಪೂರ ಅಪಾಗ ನಿಗಲು ಮಸ್ತ್ ಸಲಹೆ ಕೊಡ್ತಾರೆ ಅಂಚ ಮನ್ಪುಲೆ ಇಂಚ ಮನ್ಪುಲೆ ತರೆಬೇನೆಗಂದು ಆ್ಯಕ್ಚುಲಿ ಸಾರಿ ಯಾಂಪಂಡ ಆ ಮೂಮೆಂಟ್ ಡಿಯಾನ ಕಮೆಂಟ್ ಓದಿನ ಪರಿಸ್ಥಿತಿ ಇಜ್ಜಾಂಡು ಅಂಡಲ್ಲ ಒಂದು ವೀಡಿಯೋ ಪಾಡೋಡತ್ತೆ ಎಂತ ಒಂಜಿ ಎಡಿಟ್ ಮಂತ್ ವೀಡಿಯೋ ಪಾಡೊಂದಿತ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನ ಮೋಕಿಗೆ ಮಸ್ತ್ ಜನ ಮಸ್ತ್ ಸಲಹೆ ಕೊಡ್ತಾರೆ ತರೆಬೇನೆಗೆ ಒಂಜಿ ಮಸ್ತ್ ಕಮೆಂಟ್ ಇತ್ತಂಡು ಇರ್ಲ ತೂತು ಜರ ಅಂದದ ತರೆಬೇನೆದ ವೀಡಿಯೋ ಪಾಡ್ದಿತ್ತ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಪಾಡ್ದಿತ್ತು ಅಂಚ ಮನ್ಪುಲೆ ಇಂಚ ಮನ್ಪುಲೆ ಅಂತೆ ಅಯ್ನೆ ಅಂತೂ ನೀ ಬೊಕ್ಕ ಪಂಡ ಅಪಗ ತರಬೇನೆ ಇತ್ತಲ್ಲದ ಅಪ್ಪ ಕಮೆಂಟ್ ಪೂರ ಆತೊಂಜಿ ತೂಂದಿಜ್ಜ. ಸೊ ಐಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಏತೊಂಜಿ ಕೇರ್ ಮನ್ಪೋರೆ ಎನ್ನ ಕಣನೆಗೆ ಎನ್ನಡ ಕೇರಿ ಕ್ಯಾರೇಜ್ ಅಂದಿನೇಟಿ ಇತ್ತು ಕ್ಯಾರ್ ಮೀನ್ ಮಾಲ್ತದನ್ನ ತರತ ಮಿತ್ತುಕುಲ್ ದೂರಿಚ್ಚಿತು ಅಬ್ಬ ಬರಡ ನೀ ಬನ್ನ ಕೋಡೆ ನಾನು ಬುಡ್ದು ಬೈತೀರಿ ಕೈ ಇರಷ್ಟೇ ನಾನು ಬುಡ್ದೆ ಬೈತೀನಿ ಅದೇ ಬುಡ್ದು ಬೈದಿನ ಅತ್ತೆ ಅವ್ಳು ನಾಟಕ ಒಂದು ಕುಲ್ದಿನೇ ಇರಂದು ಗೊತ್ತಾವ. ಆವು ಎಂಕ್ ತರೆ ನಾಟಕದ ಅಂತ ನಿದ್ರೆ ಒಯ್ತೊಂದುಂಡು. ಸೊ ಇನ್ನಿತ್ತಲಾಗಿ ಇತ್ತೆ ನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಲೈಕ್ ಮಾಡ್ಕೊಂಡು ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚೆ ನೇರ್ಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಾಯ್ ಬಾಯ್ ಮಾಡ್ಪ್ಲೆ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್.